ನಿಂಬೇನು ಒಂದು ಲಿಂಬೆ ಬುಲಿ ಅಂತ ವೀಕ್ ಆತನು ಪೊಪ್ಪು ಜೇಕಿ ನಿನ್ನ ಅಮ್ಮ ಇರ್ನಕಲ್ಲ ಬ್ರ್ಯಾಂಡ್ ತಕ ಬ್ರ್ಯಾಂಡ್ ಬುದರ್ದುಲ್ಲ ಮಾರೆ ಬ್ರೋಸ್ ಕುಟ್ಟಿ ಕುಟ್ಟಿ ಕೋಟಿ ಕೋಟಿ ಏತ ಪುಡತ್ತಾರೆ ಪುಡ ಪುಡದೈತೀನಿ ಪುಡ ಪುಡತೇನೆ ಬಯ್ಯ ಅಂದಾರೆ ಪುಡಕ ಎಲ್ಲ ಮಾರೆ ದೀಪನ ಇಂಚ ಪತ್ತೋಣ ಒಂಜಿ ಹಗ್ ಒಂಜಿ ಹಗ್ ಆರ್ನ ಹಗ್ ಪಂಡಿಂದ ಇಂಚ ಪತ್ತೋಣ ರಡ್ಡು ಜನ ಹಲೋ ನೀ ಮಲ್ಲ ಪರ್ದ ಅಂಚ ಬೊಲ್ಪೊಲ್ಪುಗೆ ಎನ್ನ ಅನ್ನನ ಒಟ್ಟಕ್ಕೆ ಮಲ್ಲ ಮಲ್ಲಡು ಪೋನುಂಡು ಅಬ್ಬ ನಿಜವೇ ಕಾಣಿಸಿದ್ರು ಅವಾಗ ನಮ್ಮೆರಡಿಗೆ ಬೀಡಿ ಬೀಡಿ ಬಟಕಿ ಮೀದು ಪೂರ ರೆಡಿ ಅಂದೆ ನನ್ನ ಗಾಡಿ ಪೂಜೆ ರೆಡಿ ಮಂತಲ್ಲ ನೋಡು ಅಡಿಗೆ ಮಧ್ಯಾಹ್ನದ ಅಡಿಗೆಗೆ ರೆಡಿ ಆಗೋದು ಹಿಂಗೆ ನಾ ದೋಸೆ ಒಂದೊಂದು ಅಕ್ಕನ ಸೊ ಆರೆ ಅಂತ ದೋಸೆ ದೋಸೆ ಬೇಕು ಅವನಿಗೆ ಇರಲ್ಲ ಒಕ್ಕ ಅಸಿಸ್ಟೆಂಟ್ ಗರ್ನಲ್ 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 ಅಲ್ಲ ಬುಡಿಯರು ಅಲ್ಲ ಬುಡಿಯರು ಪೂರ ಎಂಕ್ಲನ ಗಾಡಿ ಪೂರ ರೆಡಿ ಆದ ಪೂಜೆಗೆ ರೆಡಿ ಆತಂದ್ರೆ ನಾನೊಂಜಿ ಒಂದು 15 ಮಿನಿಟ್ಸ್ ಜಸ್ಟ್ 10 ನಿಮಿಷ ಏಪಲ್ ಅಂಚೆನೆ ನಿಧಾನ ಡೆಪ್ಪುನ ನಿಧಾನ ಪ್ರಧಾನ ಅವನೊಂದು ఆయన ಸುಮಾರು ನಿಧಾನ ಆಡ್ತಿದ್ದೆ అంటే ఈయన అభిప్రాయ పర్పకెంజ ಪುಳಿ ದೋಸೆ ಏತ ಪುಡತ್ತಾರೆ ಪುಡ ಪುಡದೈತೀನಿ ಪುಡ ಪುಡತೇನೆ ಬಯ್ಯ ಅಂದಾರೆ ಬ್ರ್ಯಾಂಡ್ ತಕ ಬ್ರ್ಯಾಂಡ್ ಬುದರ್ದುಲ್ಲ ಮಾರೆ ಬ್ರೋಸ್ ಏ ಕಳ್ಳ ಇಂಗ್ಲೆಂಡ್ ಭಟ್ರು ಬಿದ್ದಾರ್ದೇರು ಇಂಗ್ಲೆಂಡ್ ಭಟ್ರು ಆರ್ನ ಜನಿವಾರ ಮಾತ್ರ ದೆತ್ತದೇರು ಅವರಿಗೆ ಆಪುಜಿಗೆ ಬಾಂಬು ದೀಡೊಂದಿಲ್ಲ ಲಿಂಬೆದಲ್ಲಿ ದೀಡೊಂದಿಲ್ಲ ಮುಂಚೆ ಮುಂಚೆ ಬರಲಿ ಏನು ಮುಂಚಿದೆತ್ತಾನೆ ನಿಂಬೇನು ಒಂದು ಲಿಂಬೆ ಬುಲಿ ಅಂತ ವೀಕ್ ಆತನು ಪೊಪ್ಪು ಜೇಕಿ ನಿನ್ನ ಅಮ್ಮ ಇರ್ನಕಲ್ಲ ಅದ ಆರೆ ಗೊತ್ತಾವ ಜೀರ್ಣ ಮಾತ್ರ ಐತೆ ತೂರ ಆಯ್ತು ಅವೇ ಮಾಡ್ಲಿ ಅವು ಪಾಠ ಒಂದು ಒಂತು ಜಿವೆ ಮಣ್ಣು ಅಲ್ಲ ಮೂಲ ದಕ್ಕಿನ ಮಾರೆ ಏರಿ ಓ ಓ ಬುಕ ಅಂದೆ ಬುಕ ಅವ್ವೆ ರಾಕೇಶ್ ಯೂಟ್ಯೂಬ್ ಚಾನಲ್ ದಾರೆ ಪೂಜೆ ಉಳ್ಳೇರೆ ಕಾಲೇಜಿ ಅದೇ ಅಂಗಿ ಬರೋದಕ್ಕೆ ಮಾತ್ರ ಅಂಚದೋಜು ಅಂಗಿ ಬಾಡಿ ಮಾಡ್ಸೋದು ಒಂದೊಂದು ಗಾಡಿ ಫುಲ್ಲು ಒಂದೊಂದು ಗಾಡಿ
ಚುಚ್ಚಿದು ಕೂಡ ಪೇರೆ ನೀರು ಪಾಸ್ ಬಟ್ರೆ ಪಾಸ್ ಸರಿ ಪಾಸ್ ಮೀ ದೇವತ್ತು ನನಗೆ ಗೊತ್ತಾನೆ ಸರಿ ಇಂತ ಬಿಟ್ಟು ಇಂಜೋರಿ ಸ್ವಲ್ಪ ಕದಿನ್ಪನೆ ಅಮ್ಮಿ ಹಾಂ ಹಾಕಿ ಕೊಂಡು ಬಾ ಸರಿ ಮಲ್ಲ ಹೆಂದಿತ್ತೆ ಐ ಮಿಸ್ ಮಂತಿ ಕುಲೆ ಕುಲೆಗಿನ ಗಮ್ಮತ್ತೇ ಗಮ್ಮತ್ತು ಮೀನು ಕೋರೆ ದೊಡ್ಡ ಮೀನಿಗೆ ಮಲ್ಲ ಕುಲೆ ಕೊಡು ಒಂದು ಕುಲೆ ಕುಲ್ತಿ ಕೋಲನಲ್ಲ ಒಂದು ಮಲ್ಲ ಕುಲೆ ಒಂದು ಕುಲೆ తెలుగు ಒಂದು ರನ್ನೆ ಕುಲೆ ಒಂದು ನಂಗೆ ಬಂಗಾರ ಕುಟ್ಟಿ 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 ಬಾಯಿ ಕೈ ಬಂಡ ಉನ್ನತ ಕೂಟಿ ಕೂಟಿ ನಮ್ಮ 8 ತಾರೀಕಿಗೆ ಪುಟ್ಟಿಂಚಿನ ಒಂಜಿ ಪೊಂಜೋನ ಬರ್ತಡೆ ಇನಿ ಕೇಕ್ ಕಟ್ ಮಂತುಂಡ ಕೇಕ್ ಎಂಚೊಂಡು ತೋಲೆ ಅರ್ಧ ಎಲ್ಲಿ ತಿಂತಂಡು ಅಲ್ಲ ಪ್ರೀತಿ ದನ್ನೆ ಕೊನತನ ಈ ಜನ ಹುಷಾರಿ ಅವಲ್ಲ ನಾರ್ಮಲ್ ಕೇಕ್ ಐಸ್ ಕೇಕ್ ಲತ್ತ ನಾರ್ಮಲ್ ಕೇಕ್ ಎಂಚತ್ನ ಕ್ರೀಮ್ ತುಲಿ ಐಸ್ ಕೇಕ್ ಮಾರ ಕೇಕ್ ಕಟ್ಲಾತಜಿ ಮೂಲ ಮುಕ್ಕೊಂದುಲ್ಲೆ ಅದ ಅವನು ಟೆಸ್ಟ್ ಐಸ್ ಕೇಕ್ ಅಂತ ಕೊಡತ ಅವನು ದುಂಬು ಅತ್ತೆ ಈ ನಾಯಿಗೆ ಬರೋ ಬರೋದತ್ರ ಕೊಂಚ ಹೊತ್ತಾನಗೋಣ ಕೇಕ್ ಪೂಜ ಒಂಚ ಹೊತ್ತಾನ ಓವಳೆ ಪೂಜೆ ಬಲ ಬೇಗ ಚೈತ್ರ ಮೂಲ ಚೈತ್ರ ಮುದ್ದೆ ಆತಲು ಗಾಲ ತೋಜಿ Happy birthday to you. Happy birthday to you. Happy birthday to you, dear Chaitra. Happy birthday to you. Happy birthday to you. Happy birthday to you. Happy birthday to you, dear Chaitra. Happy birthday to you. ಅವೆಂಚಿನ ಒಂದು ಸ್ಪೆಷಲ್ ಗಿಫ್ಟ್ ಎಲ್ಲ ಕೊಡ್ತಿಪ್ಪಾರು ನಿಕ್ಲೆ ತೋಲಿ ಫಿಕ್ಸ್ಡ್ ಡೆಪಾಸಿಟಿಗೆ ಏತು ಲಕ್ಷ ಇತ್ತು 5,000 ಫಿಕ್ಸ್ಡ್ 5 ಲಕ್ಷದ ಫಿಕ್ಸ್ಡ್ ಡೆಪಾಸಿಟ್ ಮಗಳಿಗೆ ಗಿಫ್ಟ್ ಮಂತೊಂದುಲ್ಲೇರು ಒಂದು ಗ್ರೂಪ್ ಕೊಡುತ್ತುಲೆ ಒಂಜಿ ಪೀಸ್ ನಾಮಿನ ಪಟ್ಟದ ಆತನ ಮೋನೆದುಲು ನಾಮಿನ ಪಟ್ಟದಿಲ್ಲ ಆತನ ಪೂರ ಮಾತೆಲ್ಲ ಒಣಸುಕೊಳ್ಳುದೇರು ಮಧ್ಯಾಹ್ನದ ಪಾಡ್ಯದ ಕುಲೆಕ್ಕುಲು ತಿನ್ನದ ಅದಕ್ಕೆ ಹೆಂಗೆ ತಿನ್ನೋದಿಲ್ಲ ಪೂರ ಮಲ ಕುಲೆಕ್ಕುಲು ಒಂದ ಎಂಕುಲು ಒಂಜಿಲ್ಲ ಸಮ ಮುಕ್ಕದು ನಾನೊಂಜಿಲ್ಲ ಪೋಂದಿಲ್ಲ ಒಂದ ಇಂಚ ಮಂತದ ಐತೊಲೆ ಪಾಡ ಅಪ್ಪ ಅವು ಎಂಚ ಸೌಂಡ್ ಬರ್ಪುನು ಒಂಜಿರುಕ ಎತ್ತೊಲೆ ಇಂಚ ತೆಲಿಪುನ ಇಂಚ ಪತ್ತವನ ಪಟ್ಟಾಗಿ ಹೊರನಿ ಎಂಗಲ್ ಮಾಯಾಡು ಉಂಟು ಕೊಲೆ ಮಾಯಡ ಸ್ವೀಕಾರ ಬಂತುಂಡ ಇಂದುದುಲಿ ಒಂಜಿ ಇಂಚಿನ ರಡ್ನೆ ಸಲ ಹೊರಸುಗುಲು ದೇರು ಮಾರ ಒಂಜಿ ಅವಸ್ಥೆ ಅದುಲಿ ಈ ಪೊಂಜು ಉಂಪುಜು ಅಂಡಲ ಪಿರವೀರ ಉಂಡ ಆಟವನ್ನ ಅಂತ ವಿನಿಯತ್ತು ಒಂದು ಏರ್ ಕೊರ್ನ ಚೊಟ್ಟೆ ಪೂರ ಇಂಬೇರ ಜೋಕ್ಲೆ
இந்த கைட்டு ದುಡ್ಡು ಬೇರೆ ಮಲ್ಲ ಮನಸ್ಸದ ನಿಕ್ 20 ರೂಪಾಯಿ ಮಾತ್ರ ಸಂತೋಷ ಸ್ವೀಕಾರ ಮಾಡ್ತಂದು ಕಾರ್ಯ ಮತ್ತೆ ನಕ್ಲೆ ಪೋಯಿ ನಕ್ಲೆ ಪೂರ ಅಂಬಾಣಿನ ರಟ್ಟೆ ಬಿಡಿ ಬಂದು ನಿಜ ಅವೇ ಕೊರ್ಲೆ ಮಾಮಿ 20 ರೂಪಾಯಿ ಒಂದು ಬರತ್ತಗ ಏರಿಗೊಂದು ಓ ಬಾಯಿಗೆ ದಿಲ್ಲಿ ಯಾ ಹಗ್ಗು ಕೊರ್ಲೆ ಮಾರ ಹಗ್ಗು ಕೊರ್ಲೆ ಹಗ್ಗು ಬಂಡ ಗೊತ್ತುಂಡಾ ಗಟ್ಟಿ ಪತ್ತೊನ್ನ ಇದೆ ಎಂಚ ಪತ್ತೊನ್ನ ಒಂಜಿ ಗಡಮ ಒಂಜಿ ಹಗ್ಗು ಒಂಜಿ ಹಗ್ಗ ಹಗ್ಗು ಬಂಡಿಂದ ಇಂಜ ಪತ್ತೊನ್ನ ರಡ್ಡು ಜನ ಅತ್ತ ಅಂಚತ್ತು ಎದುರು ಅವು ಅತ್ತು ಎದುರು ಎಂಕ್ಲೆ ಗಂಚ ತೂದನ ಒಂಜಿ ಖುಷಿ ಆವಡು ಶೇಟ್ ಮಂಜ ಬಂದಾನು ಮಾತೆಲ್ಲ ಒಂಜಿ ಟ್ರೀ ಪಾರ್ಕ್ ಬಿದ್ದಾಡ್ದಲ್ಲಪ್ಪ ಜೋಕ್ಲುಲ್ಲ ಅಂಚ ಚೂರು ಗಮ್ಮತ್ ಮಲ್ಪಗ ಅಂದ್ರೆ ಟ್ರೀ ಪಾರ್ಕ್ ಬಿದ್ದಾಡ್ದ ಒಂದು ಇಂಕ್ಲಿನ ಬೆಳ್ತಂಗಡಿದ ಟ್ರೀ ಪಾರ್ಕ್ ಜೋಕ್ಲು ಗೊಬ್ಬರ ಸುರುವಂತ ಅಂದ್ ನಾವು ಚೂಪಿದ ತೊಟ್ಟು ಈ ಜನ ಒಂಜಿ ಜೋಕುಲು ಗೊಬ್ಬನ ಜೋಕಾಲಿಡು ಕುಲ್ಲು ಚೂರು ಮರ್ಯಾದೆ ತೊಂಡೇರು 65 ಸಮಂಜಿ ರಡ್ಡು ಪಂಡೇರು ನೆರಿಯೇರು ಈ ಜನಕ್ಕೆ ನೆರ್ತಿರು ಮಾರೆ ಈರ ಅಂಚಿ ಕೆಪಿಕೊರು ಅಂತಾರೆ ನೆರ್ತಿರು ಅದು ಮಕ್ಕಳಿಗೆ ನಿಮಗೆಲ್ಲ ಅಂದು ಇದು ಈಗೋಣ ಮಾತ್ರ ಕೂತ್ಕೊಂಡು ಮತ್ತೆ ಕಟ್ಟಾಗದಿರ್ತದೆ ಅದು ಎನ್ನ ತೂತು ಜರ್ದು ಅವು ಬಿಡ್ಲಿ ಕಾಸುಗೇಡು ಜಪ್ಪಲಿ ಜೀನಲ್ಲ ಮಾತೆರ್ಲ ಎಂಕ್ಲೇನ್ ಲಾಡುಲ್ಲ ಎಂಕ್ಲೇನ್ ಇಲ್ಲಾಡು ಪಂದೆ ಎಂಕ್ಲೇನ್ ಇಲ್ಲಾಡು ಒಂದು ಮೂಜಿನೇ ಇಲ್ಲ ಗೊಲ್ಪುವುದು ಒನಸಿಗೆ ಬರ್ತದನ ಊರಲ್ಲ ನನ್ನ ಬೊಕ್ಕ ರಾತ್ರಿ ಫಿರೊಂಜಿಲ್ಲುಂಡು ಇತ್ತ 5 ಗಂಟೆದ ಮೂಲು ಒನಸ ಅವನುಂಡು ತುಲೆ ಬಲಸದ ಮೂಲ ತಿಂದ ಸುರುಮಂತೇರು ಮಾತೆಲ್ಲ ವಿಪರಂದೆ ಬರ್ತದೆ ಮೂಜಿನ ಸುತ್ತದ ಏನಿತ್ತ ಮೂಜಿನ ನಾಲ್ನೇ ಸುತ್ತದ ಬುಕ್ಕ ಉಂಟು ಕೂಲೆಪ್ಪರ ಉಂಡತ್ತ ಈಗ ಕೊಲ್ತುರಿ ರೆಡಿ ಅಂತ ಉಳ್ಳೇರು ಬಲಿಯಂದ್ರ ವ್ಯಾಪಾರ ಒಂದು ತುಲೆ ಎಂಕ್ಲೆನ ರಂಗೋಲಿ ಬಣ್ಣದ ರಂಗೋಲಿ ಆನೆ ಮೀಪದಂಡ ರಂಗೋಲಿ ಸ್ಪೆಷಲಿಸ್ಟ್ ರಂಗೋಲಿ ಪಾಡೊಂದುಳ್ಳೇರು ವಾವ್ ರಂಗೋಲಿ ಒಂದು ಅಂಗಿ ತುಲೆ ಮಾತೆಲ್ಲ ಜವಾನಿಯರು ಪಾಡೊಂದುಳ್ಳೇರು ತುಲೆ ಒಂಜಿ ರಡ್ಡು ಮೂಜಿ 4 ಐನಿ ಹಿಂದೆ ಪೂರ ಪಾಡೊಂದುಳ್ಳೇರು ಹಿಂದೆ ಕಾರ್ಯಕರ್ತೆ ಥ್ಯಾಂಕ್ ಯು ಸೋ ಮಚ್ ಸೀರಿಯಸ್ಲಿ ಬಾರಿ ಖುಷಿ ಅಂದ್ರೆ ಬಾರಿ ಸೋಕದ ಅಂಗಿ ಎಂಕ್ ಖುಷಿ ತೊಟ್ಟುಗು ಆಶ್ಚರ್ಯ ಏನ ದಯವನ್ನ ಇಮ್ಮೆ ಕೊನ ತೋರಿಯತ್ತ ಅಂದೆ ಇಮ್ಮೆ ಮಗ್ಗೆ ಕೊನ ಕೊರಿಯತ್ತ ಅಂದ ಒಂಜಿ ಬಾರಿ ಖುಷಿ ಏನ ಹಿಂದೆ ಈರ್ನ ಒಂಜಿ ದೆಪ್ಪು ನನ್ನ ದೆಪ್ಪುಲೆ ರಪ್ಪ ಪಪ್ಪರ ಬಾರ ಡೂಮ್ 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 ಪಪ್ಪರ ಬಾರ ಲಕ್ಕೆ ಬೇರೆ ಸಾವು ನಾಡು ತುಂತೊಂದು
ಊದ್ಗೊಡ್ಡಿ ಏ ಅಲ್ಲಿ ಬಾಲೆ పొడిపు ఉంది ತುಲೆ ಮಿತ್ತು ಬಾಬುಜಿ పోసుకాండే ಒಂದು ತುಲೆ ನೆಲಚಕ್ರ ಲಾಂಚ್ ಒಂಬುಗ ಮಿತ್ತಡ್ ಲಾಂಚ್ ಒಂಬುಗ ನಮ್ಮ ಹೊಸ పొత్తడತ್ತೆ పొత్తను ಏ ಯೋ ಅವು ನಾನು ಅಂತ ಉಂತೊಡಿತೀನದ ಕೈಟೆ ಅಂತ ತೂ ಕೊಡ್ತಾರೆ ಯಾಸ್ ಅಪ್ಪಂತೆ ಕೊಟ್ಟು ಮಾತ್ರ ಬಾರಿ ಪಟಾಕಿ ಆಯ್ತು ಮುಚ್ಚು sorte, padrad sorte. ಮಂಡೆ ಬರ್ಕೊಂಡು ಮಾರೊಂದು ಆತೆ ಕಿತಿ ಮಾತ್ರ ಮುಗ್ಗಿನ ಎಂಕಲು ಇತ್ತ ನಾನು ಇಲ್ಲಡೆ ಬತ್ತ ಮಾಮನ ಇಲ್ಲಡೆ ತುಲೆ ಪೂರ ರೆಡಿ ಇಜ್ಜಿ ಗರ್ನಲ್ಲಿ ಮುಲ್ಪದಲ್ಲಿ ಡಿಸೈನ್ ಆತಂದು ಇದು ಮಟ್ಟದಂದೆ ಒಂದು ಆಯುಧ ಪೂಜೆ ನಿಗನಾಯರ್ ದೀತೇರು ನಿಗನಾಯರ್ ಹೊಂತೇರು ಅದಕ್ಕೆ ಪೂರ ಲೈಟಿಂಗ್ ಪೂರ ಪಾರ್ದೀತೇರು ನಿಗನಾಯರ್ ದೀತನ ಅಲ್ಪ ಬಲಸೊಂದುಲ್ಲೇರು ಇನ್ನು ಪೂರ ದುಂಬುದ ಸಂಸ್ಕೃತಿ ನಮ್ಮನ ತುಳುನಾಡದ ಸಂಸ್ಕೃತಿ ಕೂಪಾಟದ್ರು ಆರತಿ ಅಂದು ಉಪ್ಪು ಕಪೂರ ಅನ್ನಗ ಜಾಲು ಪಾದೆ ಅನ್ನಗ ಗೊಡ್ಡೆರ್ನೆ ಗೋಣೆ ಅನ್ನಗ ಎರು ದಡ್ಡೆ ಅನ್ನಗ ಬಲಿಯಂದ್ರ ಕೂ ಬಲ್ಲ ಬಲಿಯಂದ್ರ ಎಂಕ್ಲಿ ಐತ ಕಂಡಾಗ ಕೂಪಾಡ್ರ ಪೋಂದುಲ್ಲ ಐಕ ಕೊಲ್ತುರಿ ರೆಡಿ ಆತಂದು ಆ ಊರ ಪೊಲಿ ಕೊನಲೆ ಈ ಊರ ಬಲಿ ಕೊನಲೆ ಕೂ ಬಲ್ಲ ಬಲಿಯಂದ್ರ ಕೂ ಬಲ್ಲ ಬಲಿಯಂದ್ರ ಸ್ವಾಮಿ ಬಲಿಯಂದ್ರ ಕುತ್ಯ ಸ್ವಾಮಿ ಬಲಿಯಂದ್ರ ಇಡೋರ್ಲಿ ಮುಗ್ಗಿಂಡು ಇಂದೇ ದೀಪ ಪೂರ ತೆಕ್ಕಂಡು ಎಂಕ್ಲನೆಲ್ಲ ಬೇಲೆ ಇನ್ನಿತ್ತ ಸಂಭ್ರಮ ಮುಗ್ಗಿಂಡು ಒನಸ್ತಾಂಡು ಅಂಚ ಇನ್ನಿತ್ತ ಮುಗಿತ್ವ ನನ್ನ ಚಾಚುನ್ನೆ ಅಂಚ ಒನಸಲಾಂಡು ಎಂಕ್ಲೆ ಖಾಲಿ ತೂಪುನ ಮಾತ್ರ ಅತ್ತು ಅಲ್ಪ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಅವೆಲ್ಲ ಒತ್ತುಲೆ ಇಂದದವರ ಎಂಕ್ಲೆ ಬಾರಿ ಹೆಲ್ಪ್ ಆಪುಂಡು ಬಾಯ್.